ನಮಸ್ಕಾರ ತುಳು ವಾರ್ತೆಗೆ ಸ್ವಾಗತ. ಯಾನ ನಿಖಿಲ್ ಸುರುಕು ಸುದ್ದಿ ತಿರ್ಲಿ. ಯಾನ ಕ್ರೈಮ್ ರಿಪೋರ್ಟ್ ಪತ್ತೊಂದು ಬತ್ತೆ ಪುತ್ತೂರು ಮೊಬೈಲ್ ಕಂಡದು ಬಲ್ತೆ. ಕಾಸರಗೋಡು ಕಾಲೇಜ್ ಇಡು ಪೆಟ್ಟು ತಟ್ಟು ಗಾಯ ಆದ 20 ಆಸ್ಪತ್ರೆಗೆ. ಅಂತರ್ ಕಾಲೇಜ್ ಪೊನ್ನುಲೆ ಕಬಡ್ಡಿ ಅಜ್ಜರ್ ಕಾಡಿಡು ಶುರು ಆಂಡು. ಕಲ್ಲೂರುಡು ನಡಿಯರು ಗಿಡ ಎಡ್ಡೆಡು ಸೇರಿಯರ್ ಜನ. ಪರ ಡೇಟರ್ ಗಿಡಾಟ ಹೊಸ ಡೇಟರ್ಡ ಮದ್ಮೆ. ಮುಂಬೈಡು ಬೂರಿ ಕಟ್ಟಣ ಸಾವು ಸಂಖ್ಯೆ 25. ದಕ್ಷಿಣ ಕನ್ನಡ ಜಿಲ್ಲಾ ಟೂರಿಸ್ಟ್ ಪರ್ಪದವು ಜಿಲ್ಲಾಧಿಕಾರಿ ಎನ್ ಪ್ರಕಾಶ್. ಪುತ್ತೂರು ಪುರಸಭೆ ಕಚೇರಿಗೆ ತಾನು ಕ್ರೈಮ್ ರಿಪೋರ್ಟ್ ಪನ್ನೊಂದು ಬತ್ತಿನವರಿ ಅಲ್ಪ ಸಹಾಯ ಇಂದಿನ ಆದಿಪ್ಪು ಉದಯ್ ಕುಮಾರ್ ಎನ್ಪಿನಾರು ಮೊಬೈಲ್ ಕಂಡದು ಪದ್ರಾಡ್ ಪಾರ್ದೆ. ಪುತ್ತೂರು ಪುರಸಭೆ ಕಚೇರಿಗೆ ಉರಿ ಜವಣೆ ಬದ್ದದು ಯಾನು ಪೇಪರ್ ದಾಯ ಪಂತೆ ಬೊಕ ಎಂಕಲೆ ಪೇಪರ್ಗೆ ಜಾಹೀರು ಕೊರ್ಲೆ ಇದ್ದಕ್ಕೆ ಈ ನಡುಟು ಕ್ರೈಮ್ ರಿಪೋರ್ಟರ್ ಇಂದತು ಬತ್ತಿನಾಯೇ ಅಲ್ಪನೆ ಒಂಜಿ ಕ್ರೈಮ್ ಸುದ್ದಿ ಮಲ್ತದು ಪೋತೆ. ಮಧ್ಯಾಹ್ನ ಸುಮಾರು 1.5 ಗಂಟೆ ತಪ್ಪಗ ಈ ಜವಣೆ ಕಚೇರಿದುಲೈ ಬೈದೆ. ಆಯನ ಕಚೇರಿದಾರು ಕುಲ್ಲದು ಪಾತಿರ್ದಿದ್ದರು. ಆಯ ಕುಲ್ದಿತಿ ಬಾಧಿತ ಮೇಜ್ ಉದಯ್ ಕುಮಾರಿ ಇನ್ಪಿ ಎಲ್ಲಿಯ ಎಂಜಿನಿಯರ್ಗೆ ಸೇರಿದವು. ಆರು ಮೇಜಿತ ಮಿತ್ತು ಆರೆ ನೋಕಿಯಾ ಮೊಬೈಲ್ ಉತ್ತುಂಡ ಪಾತಿರ್ಪನಾರು ಅಂಚಿ ಮುಕ್ಕುಡಿಯರ ಅಪಗ ಕುಲ್ತಿ ನಲ್ತಿಡ್ತೆ ಬಗ್ಗತು ಆ ಜವಣೆ ಆ ಟೇಬಲ್ಡ್ ಇತಿ ಮೊಬೈಲ್ ಅನ್ನೋದಂತೆ ತಡ ಮಲ್ಪಂದಿ ಜಾಗಿ ಖಾಲಿ ಮಲ್ದೆ ಬೊಕ ನಾಡಂಡ ಮೊಬೈಲ್ ಇಜ್ಜಿ ಸಿಸಿಟಿವಿ ತೂಂಡ ಜವಣೆ ಮೊಬೈಲ್ ಕಂಡಂದು ಪೋತಿನವು ಸ್ಪಷ್ಟ ಮೂಡ್ದುಂಡ ಐತಮಿತ್ತು ಕಚೇರಿ ದಕ್ಕಲು ಪುತ್ತೂರು ಪೊಲೀಸರಿಗೂ ದೂರು ಕೊಡ್ತಾರ. ಕಾಸರಗೋಡು ಸರಕಾರಿ ಕಾಲೇಜು ಎಸ್ಎಫ್ಐ ಬುಕ್ಕ ಎಂಎಫ್ಎಸ್ ಕೂಡ ದಕ್ಕಲು ನಡಟು ಲಡಾಯಿ ಪೆಟ್ಟು ಕುಟ್ಟು ಮುಟ್ಟು ನಡತದು 20 ಆಸ್ಪತ್ರೆ ಸೇರಿ ಸಂಗತಿ ನಡತಿಂದು. ಎಂಎಫ್ಎಸ್ ಮುಲ್ತಾ ಗುರ್ಕರ್ 19 ವರ್ಷದ ಮಹಮ್ಮದ್ ಪಳ್ಳಿಪುಳ ಬೊಕ ಎಂಎಫ್ಎಸ್ ಕಜ್ಜಕೂಟಡು 23 ಪೆರೆಯದ ಸಿಎಚ್ ಸೈಯದ್ ತಾಹಾ ಗಾಯಾತ್ ಆಸ್ಪತ್ರೆಗೆ ಸೇರಿದರ. ಮೂಲ್ ಬೇತೆ ಬೇತೆ ಕಲ್ಪು ಜೋಕುಲು ಕೂಟಲೂಲ ಐಕುಲೆ ನಡುಟು ಅಪಗಪಗ ಲಡಾಯಿ ನಡ್ತುಂದೇ ಉಪ್ಪುಂಡು ಅವು ಹೊರವರ ಜೋರಾಪುಂಡು. ಅಂಚನೆ ಈ ಗಲಾಟೆ ಕಾಲೇಜಿಡು ಗುಂಪು ಕೂಡುಲಕ ಮಲ್ತುಂಡ ಅಬೇನು ತುಯಿನ ಕಾಸರಗೋಡು ಕಾಲೇಜು ತಕ್ಕಳು ಸರ್ಕಾರಿ ಕಾಲೇಜಿಗೆ ಇನಿ ರಜೆ ಕೊಡ್ತಾರ. ಗಲಾಟೆ ಸುದ್ದಿ ತೆರಿಕೂಡ್ಲೆ ಪೊಲೀಸರು ಪಾರು ಬೈದ್ಯಾರ. ಕಾಲೇಜಿತ ದುಂಬದ ಕಲ್ಪಾಲ್ ಎಸ್ಎಫ್ಐ ಕಜ್ಜಕೂಟಡು ಶಿವಪ್ರಸಾದ್ ಪುಂಡ ಗುಂಪು ಪತ್ತೊಂದು ಬತ್ತದು ಪೆಟ್ಟು ಮಾಲ್ದೆ ಇಂದು ತೆರಿದು ಬೈದಂಡ. ಗಾಯಾತ್ ಆಸ್ಪತ್ರೆ ಪುನ ಸೈಯದ್ ತಾಹಲಾ ಉಂದಿನೆ ಪಂತೆರ. ಒಂಜಿ ದಿನ ದುಂಬು ಕಾಲೇಜ್ ಹಾಸ್ಟೆಲ್ ಎಸ್ಎಫ್ಐ ತ ಉರಿಯಗು ಏರ ಕೂಟು ತೆರಿಗೆ ಒಟುಡು ಕಾಲೇಜ್ ಇತೆ ಪೆಟ್ಟುತ ಕಳ ಆತಂಡ. ಕುಡ್ಲ ಲೋಕ ಕಲ್ಪಿಲದ ಅಂತರ್ ಕಾಲೇಜ್ ಪೊನ್ನುಲೆ ಕಬಡ್ಡಿ ಗೊಬ್ಬು ಉಡುಪಿದ ಅಜ್ಜರ ಕಾಡು ಗೊಬ್ಬು ಮೈದಾನಡು ಶುರುವಾಂಡು. ಕರ್ನಾಟಕ ಸರ್ಕಾರದ ನಕರ ಮಿತ್ತದರಿಕೆ ಮಂತ್ರಿ ಬೊಕ ಉಡುಪು ಉಸ್ತುವಾರಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಈ ಕಬಡ್ಡಿ ಗೊಬ್ಬು ಅಂಕ ಉದಿಪನ ಮಲ್ತೆರ. ಪ್ರತಿಭೆಗಳು ಅರಳುವ ಸಂಕೇತ ಇದು ಕ್ರೀಡಾ ಸಂಕೇತ. ಕ್ರೀಡಾ ಪ್ರತಿಭೆಗಳನ್ನು ಅರಳಿಸುವ ಸಲುವಾಗಿ ದಸರಾ ದುಂಬು ನಡುಪು ಈ ಗೊಬ್ಬು ಜನ ಊರ್ದವು ಮಾತ ಜನ ನಿಲೆತ ಕಜ್ಜ ಮಲ್ಪು ಲಕ್ಕುನುಂಡು ಸಕ್ತಿತ ಜೊತಿಟು ಉಕ್ತಿಲ್ನ ಕೇಣುನ ಗೊಬ್ಬು ಕಬಡ್ಡಿ ಈ ಗೊಬ್ಬುಟ್ಲ ದೇಶ ಮಟ್ಟುಡು ಪುದರ್ ಮಲ್ತಿನಕ್ಕುಲು ಉಲ್ಲೆರ ಅಂಚಾತು ವಾ ಗೊಬ್ಬುಲ ಎತ್ಯಾತ್ ಗೊಬ್ಬು ಬಜ್ಜಿ ಗೆಂದರೆಗತ್ ಒಟ್ಟು ಸೇರಿಕೆ ಬೊಕ ಮಾತಗಲ ನಡಿಟು ಎಡ್ಡೆ ಪಾವುಗೂ ಗೊಬ್ಬು ತಾದೆ ಮಲ್ಪುಂಡ ಇಂದದ್ದು ವಿನಯ್ ಕುಮಾರ್ ಸೊರಕೆ ಪಂಡೆರ. ನಮ್ಮಲ್ಲಿ ಬಹಳಷ್ಟು ಜನರು ಕ್ರೀಡಾಳುಗಳು ಕಬಡ್ಡಿಯ ಮುಖಾಂತರ ಪ್ರವೇಶ ಮಾಡಿ ಕಬಡ್ಡಿ ನಮ್ಮ ದೇಶದ ಒಂದು ಕ್ರೀಡೆ. ಈ ಕ್ರೀಡೆ ಮುಖಾಂತರ ಪ್ರವೇಶ ಮಾಡಿ ಸಾಕಷ್ಟು ಕೀರ್ತಿಗಳನ್ನು ಕ್ರೀಡಾರಂಗದಲ್ಲಿ ತಂದುಕೊಟ್ಟಂತಹ ಹಿನ್ನೆಲೆಗಳಿದೆ. ನಾನು ಈ ಸಮಯದಲ್ಲಿ ಸ್ಮರಿಸಬೇಕು ದಿವಂಗತ ಆನಂದ್ ಶೆಟ್ಟಿ ಅವರನ್ನು. ಅವರ ಒಟ್ಟು ಸೇರುವಿಕೆ, ಪರಸ್ಪರ ಪರಿಚಯ, ಕ್ರೀಡೆಯ ಮುಖಾಂತರ ಸಮಾಜಕ್ಕೆ ಒಂದು ರೀತಿಯ ಸಾಮರಸ್ಯದ ಸೌಹಾರ್ದತೆಯ ಒಂದು ಸಂದೇಶವನ್ನು ಬೀರುವಂತಹ ಅವಕಾಶಗಳು ಕೂಡ ಮಸ್ತ್ ಕಾಲೇಜು ತಾಪಣ್ಣಲು ನೆಟ್ಟು ಪೊರ್ಲುಡು ಗೊಬ್ಬುತ್ತು ಕಳ್ಳಕು ಜತೆರು. ಇಲ್ಲಿಂದ ಮಹಾತ್ಮ ಗಾಂಧಿ ಕ್ರೀಡಾಂಗಣದಲ್ಲಿ ಮೂಡಿ ಬರಲಿ ಎಂಬ ಶುಭ ಹಾರೈಕೆಯೊಂದಿಗೆ ಈ ಕ್ರೀಡಾ
ಒಡಿಪು ಜನಪುರವೆರಾಯಿ ಪ್ರಮೋದ್ ಮಧ್ವರಾಜ್ ಮಾತಾ ಗುಬ್ಬು ತಂಡದಕ್ಲೆಗ್ ಎಡ್ಡೆ ಬೈಕಿಯರ ಒಡಿಪು ನಗರಸಭೆತ ಗುರ್ಕಾರ್ ಯುವರಾಜ್ ಮುನ್ನಿಲೆಟ್ಟಿದ್ದರ ನಿಬಿ ವಿಜಯ್ ಬಲ್ಲಾಳ್ ಯಶ್ಪಾಲ್ ಸುವರ್ಣ ಮುಕ್ಲು ಮಾತಾ ಕೂಟೊಡಿದ್ದರ ದುಮ್ಮುಗುತೂಲೆ ಕಲ್ಲೂರುಡು ನಡಿಯರು ಗಿಡ ಎಡ್ಡೆಡು ಸೇರಿಯರ್ ಜನ ಪರ ಡೇಟರ್ ಗಿಡಾಟ ಹೊಸ ಡೇಟರ್ಡ ಮದ್ಮೆ ಮುಂಬೈಡು ಬೂರಿ ಕಟ್ಟಣ ಸಾವಿರ ಸಂಖ್ಯೆ ಏರಿನ 25 ದಕ್ಷಿಣ ಕನ್ನಡ ಜಿಲ್ಲಾ ಟೂರಿಸ್ಟ್ ಪರ್ಪದವು ಜಿಲ್ಲಾಧಿಕಾರಿ ಎನ್ ಪ್ರಕಾಶ್